Hello, Namaskara, Matirigla. Welcome back to the channel. This video no and actually December 25th ge upload malpodu ande correct adu. But unfortunately IG daipadna enk editing malpore time e dikkiji finally time dikkande editing maltide upload maltide nikul maat elladu ondullare enjoy malpule dadappa special and panda uncle na family friends uncle na 25 years the wedding anniversary celebration itne aigoskara uncle baida sumaratu videos capture maltide short and sweet adu ola mute maltide jiyana kelavonji songs lo oppu claim apuna chances undu but andala enkadala worry ji nikul matella une natural ade enjoy malpodu tu odu panpuna intention ena so inita video shuru malpuga Happy wedding anniversary. Specs, mommy specs कर ले देगा। Specs हो नहीं रहा पत्ता दिख रहा मम्मी तो चुना। Oh my God. Watch mommy. Watch karo mommy. Big he has watch already. I have watched it already. Boss engine wala ask someone I don't have purse ask someone
ಫಸ್ಟ್ ನಾನು ಚೆಕ್ ಈ ಕ್ಯಾರೆಕ್ಟರ್ ಮಾತಾಡ್ತಿಲ್ಲ ಸರ್. ಸ್ಟೈಲ್ಡ್ ಪರ್ಸ್ ಪತ್ತೊಂದು ಪೋದು ಉಂತುದಿತ್ತೈತೆ ಯಾನ್ ಪರ್ಸೆ ಕೊನದಿತ್ತುಜಿ ಅಕುಲ್ ಫೋರ್ಸ್ ಮಲ್ತಲ್ಲಿ ಎತ್ತಿನೆಕ್ಕು ಪೋದು ಅಲ್ಪ ಉಂತಿಯೇ ಅಕುಲೆ ಒಂಜಿ ಪರ್ಸ್ಲ ಕೊರಿಯರು ಪ್ರೈಸ್ ದಾಲ ತಿಕ್ಕುಜಿ ನಿಕಲೆ ಗೊತ್ತಾಣತೆ ಬಟ್ ಎಂಕ್ ಒಂಜಿ ಪ್ರೈಸ್ ತಿಕ್ಕಿನ ಒಯ್ಟ್ ಅನ್ಪಂಡ ABCDನು ಉಲ್ಟಾ ಪನರೆ ಇತ್ತುಂಡು ಎಂಕ್ ಏರ್ಲ ಕಾಂಪಿಟೇಟರೇ ಇತ್ತುಜೇರಿ ಯಾನ್ ಓರ್ತೆ ಪನ್ನಿ ಸೋಂಚಾದ ಪ್ರೈಸ್ ಎಂಕೆ ಸದ್ಯಗಂತೂ ಈತೆ ಕ್ಯಾಪ್ಚರ್ ಮಲ್ದಿನಿ ಇತ್ತೆ ಇಲ್ಲಾಗ ಬೈದ ಎಂಕುಲು ಇಲ್ಲಾಗ ಬತ್ತದ ಒಂಜಿ ಹಾಫ್ ಆನ್ ಅವರ್ ಆಂಡ ಅಂತ ಇತ್ತೆ ದಾದ ಪಂಡ ರಪಕ್ಕ ಫ್ರೆಶ್ ಅಪ್ ಆದ್ ತನಿಷ್ನ ಶಾಲೆಗೆ ಪೋರೆ ಉಂಡು ಬೈಯದ ಪೊರ್ತು 5 o'clock ಶಾಲೆ ಇಡ್ಪೋಡು ದಾಯ ಪಂಡ ತನಿಷ್ನ ಸ್ಕೂಲ್ ಡೇ ನೀ ಆಯ್ನ್ ರೆಡಿ ಮಲ್ತದು ನೀಟ್ ಅದು ಲೆತೊನ್ ಪೋಡು ಲಾಸ್ಟ್ ಇಯರ್ ದಪ್ಪನೊಂದಿತ್ತೆ ಲಾಸ್ಟ್ ಇಯರ್ ಮೇಕಪ್ ಮಲ್ಪೋಡ್ಗೆ ಅಮ್ಮ ಅನ್ಪಂಡದಿತ್ತೆ ಸರಿ ಪೊನ್ನ ಪತ್ತಾದಿನಾಲ್ಕ ಸರಿ ಮೇಕಪ್ ಮಲ್ತು ಕಡ್ತಿದ್ದೀನಿ ಕ್ಲಾಸಿಗೆ ಪೋಯ್ ಕೂಡಲೇ ಯಾರೋ ವಿಡಿಯೋನ ಶೇರ್ ಮಲ್ತದೆ ನಿಕಲ್ಡ ಕ್ಲಾಸಿಗೆ ಪೋಯ್ ಕೂಡಲೇ ಮೇರ್ಲ ತನಿಷ್ಲ ತುದು ಅಮ್ಮ ಎಲ್ಲ ಮೇಕಪ್ ಮಲ್ದು ಜರಿ ತಪಂಡಿ ನೀ ಮೇಕಪ್ ಮಲ್ಪು ಬನ್ನಿ ಕ್ಯಾನ್ ಮೇಕಪ್ ಮಲ್ತದೆ ಇತ್ತೆ ಆ್ಯಂಡ್ ಅದ ಮಲ್ಪು ನಾನು ಫುಲ್ಲು ಬೊಲ್ದು ಒಂಜಿ ಎಕ್ಸ್ಟ್ರಾ ರಡ್ಡು ಟೋನ್ ತಿಕ್ಕದಿನಲೆ ಕಾತು ಬ್ಯೂಟಿಫುಲ್ ಮೇಕಪ್ ಮಲ್ದಿತ್ತೆ ಆಗ ಇತ್ತೆ ಈ ಸಲ ಪಂತೆ ಅಮ್ಮ ಖಾಲಿ ಪೊಣ್ಣೊಲೆಗೆ ಮೇಕಪ್ ಮಲ್ಪರೆ ಪಂತೀನಿ ಆಣಲೆಗೆ ಖಾಲಿ ಪೌಡರ್ ಪಾಡ್ರಿಗೆ ಅನ್ಪಂಡ ಆಗ ಪೋಡಿಗೆ ಯಾನ್ ಈ ವರ್ಷ ಎಲ್ಲ ಸರಿ 20 ಮಿನಿ ಕಡಪಾವೆನ ಶಾಲೆಗೆ ಒಂದು ಫುಲ್ ಸ್ಟೇಜಡ್ ಯಾನ್ ಪಂಡೆ ಡೋಂಟ್ ವರಿ ತನಿಷ್ ಸ್ಟೇಜಡ್ ಫುಲ್ ಈ ಹೈಲೈಟ್ ಒಂದು ಪಾತು ಶೋಕು ಮೇಕಪ್ ಮಲ್ತದೆ ಅನ್ನೋದು ಪಾಡ್ದಿನ ಒಂಚೂರು ಫೌಂಡೇಶನ್ಲ ಕಾಂಪ್ಯಾಕ್ಟ್ ಪೌಡರ್ಲ ಆತೆ ಬಟ್ ಏಪೆಲ್ಲ ಪಾಡ್ದ ಜೊತೆ ಅವು ಆನಿ ಪಾಡ್ನಾಗ ಸ್ಕೂಲ್ ಡೇಗೂ ಮಸ್ತ್ ಮೋನೆ ಫುಲ್ ಬ್ರೈಟ್ ಆ್ಯಂಡ್ ಬ್ಯೂಟಿಫುಲ್ ಅದು ದೋಜೊಂದಿತ್ತು ಬಟ್ ಆಕೆ ಮಸ್ತ್ ನಾಚಿಗೆ ಅವಂದಿತ್ತು ಎತ್ತು ಮೇಕಪ್ ಮಾಡ್ತಿದ್ದಾರೆ ಒಂದು ಇತ್ತೆ ಆಯ್ನ ಕಾಸ್ಟ್ಯೂಮ್ ಪೂರ ಶಾಲೆಡ್ದು ಪಣ್ಣ ಕೋಡೇನೆ ಬ್ಯಾಗ್ ಪಾಡ್ದು ಕಡಪಾದಿರು ಇತ್ತೆ ಪೂರ ಕಾಸ್ಟ್ಯೂಮ್ ಪೂರ ಪಾಡ್ದ ಆಗ ಒಂಚೂರು ವೆರಿ ಲೈಟ್ ಮೇಕಪ್ ಮಲ್ತಿದ್ದು ಶಾಲೆಗೆ 5 o'clock ಲೆತ್ತೊಂದು ಪೋಡು ಬೊಕ್ಕ ಅಂಚೆನಿ ಫುಲ್ ಬ್ಯುಸಿ ಅವೆ ಇಂಕ ಅವು ಶೀತಲ ಹೆಡೇಕ್ಲ ಇತ್ತಣು ಒಂಜಿ 3-4 days ಹಿಡ್ದಿಂಚಿ ಒಂಜಿ ಥರ ಶೀತ ಒಂಜಿ ಥರ ಹೆಡೇಕ್ ಅವೇನು ಎಕ್ಸ್ಪ್ಲೇನ್ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ಒಂಜಿ ಥರ ಬಚ್ಚವಣು ಒಂಜಿ ಥರ ಗಿಡ್ಡಿನೆಸ್ ಲೆಕ್ಕ ಹಾಪುನು ಬೊಕ್ಕ
ಕೆಲಸ ಮಲ್ತೊಂದಿತ್ತುಂಡಲ ಕಣ್ಣು ಒಂಜಿ ಥರ ಒಯ್ತಿ ಲೆಕ್ಕ ಆಪುನು ನಿದ್ರೆ ಬತ್ತಿ ಲೆಕ್ಕ ಆಪುನು ದಾಲ ಎನರ್ಜಿ ಇತ್ತಿನ ಇಜ್ಜಿ ಇಂಚಿನ ಅಂದಿಜ್ಜಿ ಗಡಿ ಗಡಿ ತಿಂಗೋಳ್ಗೆ ಒಂಚೂರು 8 ಸಲ ಶೀತ ಬರೋಂದೇ ಪುಣು ದುವು ಪೂರ ದಾಲ ಇತ್ತಿಜಿ ಈ ವ್ಯಾಕ್ಸಿನೇಷನ್ ಕೊರೋನಾ ಪೂರ ಬತ್ತಿ ಬುಕ್ಕ ಅದಾದ ಆಪುನು ಅಂದಿಜ್ಜಿ ತಿಂಗೋಳ್ಗೆ ಗೊರ ಶೀತ ಬತ್ತದ ಅಟ್ಯಾಕ್ ಮಲ್ಪುಂಡು ನಮ್ಮನ್ನು ಸೊ ನಾನು ಪಾತಿರೊಂದುಲ್ಲೆ ಬೇಗ ಫ್ರೆಶ್ ಅಪ್ ಆದ ತನಿಷಿಕ್ಷೆ ಹೋಗೋದು ಮೇಕಪ್ ಮಲ್ತದೆ ಲೈಟ್ ಅದು ಯಾಲಪ್ಪ ಇದರ್ದು ಪೋಡು ಒರ ಎಣ್ಣೆ ಅವೇ ಸೇಮ್ ಒಂದೆಟ್ಟು ಪೋಕ ಅಂದು ಬೊಕ್ಕ ಮೂಲ್ದ ಅದು ಶಾಲೆಡೆ ಎಣ್ಣೆ ಮೂಲೆ ಅದ ಗೌನ್ದ ಲೆಕ್ಕ ಪೂರ ಪಡೊಂದು ಬೈದ್ರು ಶಾಲೆಗೆ ಸ್ಕೂಲ್ ಡೇಗೆ ಒಂದು ಎಣ್ಣೆ ಎರಡ ಮಿನಿ ಏರಾಂಡಲ ಮಿನಿ ಅಂಚ ಮಿನಿ ಎಣ್ಣೆ ಅದು ಬೇತೆಗಳು ಎನ್ವೆ ಇರೋದು ಎಂಕುಳು ಡ್ರೆಸ್ ಮಲ್ಪರೆ ಆಪುಜೋ ಬೇತೆ ವಿಷಯ ಆಂಡಲ ಎಂಕೆ ಒಂಚು ಥರ ಅದನ್ನು ಓವರ್ ಆಪುಂಡ ಮಿನಿ ಅಂದ ಆಂಡ್ ಸೊ ನೀಟ್ ಅದು ಸಿಂಪಲ್ ಅದು ಪೋಕ ಅಂದ್ ಫೀಲ್ ಅವನುಂಡು ಒಂಜಿ ಜೀನ್ಸ್ಲ ಒಂಜಿ ನಾರ್ಮಲ್ ಟಾಪ್ ಆಡೋದು ಪೋಪೆ ಯಾವ ಒಂದು ಆಪುಣ ಎಂಕು ಏತು ಶೆಕೆ ಅವನುಂಡು ಪಂಡ ದಾಲ ಪಂಡ ಪಿದಾಡ್ರೆ ಒಂಚೂರು ಚೂರ್ಲ ಇಂಟ್ರೆಸ್ಟ್ ಇಜ್ಜಿ ಅವು ಶೀತದ ಹೆಡೇಕ್ ನನ್ನಲ್ಲ ಒಂಚೂರು ಶೀತ ಹೆಡೇಕ್ ಆ್ಯಕ್ಚುಲಿ 10% ಬಾಕಿ ಒರಿದುಂಡು ಏನು ಕಬಡ್ದಿತ್ತೆ ಏನು ಕಬಡ್ದ ಅವಸ್ಥೆ ದೇವರಿಗೆ ಗೊತ್ತು ಅದು ವರ್ಸ್ಟ್ ಸಿಚುವೇಶನ್ ಉಂಡು ಏತು ಸರಿದಿಂಡಲ್ಲ ಪಿರಲ್ಲ ಅಂಚನೆ ಆಪುನ್ ದಿಸ್ ಇಸ್ ಮೈ ಬ್ಯಾಗ್ ಕಬಡ್ ಮಿಂಡಿ ತೊಚ್ಪಾಲೆ ಅಂತ ಪನೋಚಿ ಐ ಕಾಂಟ್ ಶೋ ಯು ಅಟ್ ಆಲ್ ಅಂಚ ಓ ಪಾಡುನು ತೋಡು ಐ ಹ್ಯಾವ್ ಟು ಥಿಂಕ್ ನೇ ಕೊಂಚ 5-10 minutes ಪೋಪುಂಡು ಅವ ಐ ಬುಕ್ಕ ಫ್ರೆಶ್ ಅಪ್ ಆದು ಪಣ ಮೀದು ರೆಡಿ ಆದು ಪಿದಾಡೋಡು 5 ಪಂಡ 5ಗೆ ಒಪ್ಪೋಡು ಇಂಕು 10 ಲೇಟ್ ಪೂರ ಆರೇಬಲ್ಲಿ 5 minutes ಪೂರ ಲೇಟ್ ಆಂಡ ಹಿಂಗೆ ಮಸ್ತು ಕೋಪ ಬರ್ಪುಂಡು ಇರಿಟೇಷನ್ ಹಾಪುಂಡು ತನಿಷಿಗೆ ನೆರಪೆ ಬೊಕ್ಕ ನೀನೋಡ್ದೆ ಲೇಟ್ ಆಯ್ನಿ ಅಂದು ಯಾರು ಲೇಟ್ ಮಲ್ತುಂಡಲ್ಲ ಸೊ ಅಂಚ ಆಗ ನೆರಡೆ ತಿಕ್ಕರೆ ಬಲ್ಲಿ ಐ ಹ್ಯಾಪಿಲಿ ಡ್ಯಾನ್ಸ್ ಮಲ್ಪೋಡು ಪಂಡ ಓರೋಡುಲ್ಲೇನ ಅದಾದಣ ನಾನು ನಮಕ್ ಸೀಟ್ ತಿಕ್ಕುಜಿ ಓಲೋಲ ಪೊದ್ಕುಲ್ದುಪ್ಪ ಸೀಟ್ ತಿಕ್ಕಿನವಳು ಏನಾಯ್ಕ ಪನ್ಪೆ ಏಪಲ ಫ್ರಂಟ್ ಲೈನ್ ಉಂಟು ಬಾಲೆ ಐಕಾಯ್ ಪನ್ಪ ಅಂಚ ಇಜ್ಜಿ ಅಮ್ಮ ಹೈಟ್ ವೈಸ್ ಉಂತ ಅವನು ಓಲ 4th or 5th ಒಲ್ಲೆ ತೂಜು ಎಕ್ಕಲ್ ಸಾಕಾಪುಣು ಎಂಕುಲೆ ಒಂಜಿ ಮಗನ ಡ್ಯಾನ್ಸ್ ತೂವರಿಗೊಂದು ಪೋಪುನು ಕಾತುಕುಲ್ಲುನು ಬಟ್ ಆಯ್ತು ಜರೇಜಿ ಓಲೋಲ ಒಪ್ಪೆ ಎನಿವೇಸ್ ಲೆಟ್ ಮಿ ಗೆಟ್ ರೆಡಿ ನಮ್ಮ ಯಾವುದೇ ರೀತಿಯಾದಂತಹ ಹಿರಿಯರು ಮಾಡಿದಂತಹ ಯಾವ ಪಾರಂಪರಿಕವಾದಂತಹ ಆಸ್ತಿ ಅಂತಸ್ತುಗಳನ್ನು ಬಿಡಲಾರದೆ ಹೊಸದಾಗಿ ಯಾರಾದರೂ ಕೆಲಸ ನೋಡ್ತಾರೆ ಹೊರತು ಇಡೀ ಆಸ್ತಿ ಅಂತಸ್ತನ್ನು ಬಿಟ್ಟು ಯಾರೂ ಕೆಲಸ ಮಾಡುವುದಿಲ್ಲ. ಹಾಗೆ ನಮ್ಮ ಆಸ್ತಿ ಯಾವುದು ಅಂತ ಹೇಳಿದ್ರೆ ನಮ್ಮ ಸಂಸ್ಕೃತಿ. ಈ ಸಂಸ್ಕೃತಿಯನ್ನು ಬಿಟ್ಟು ಕೇವಲ ಲೌಕಿಕವಾದಂತಹ ಅಧ್ಯಯನ ಅಷ್ಟೇ ಪ್ರಮುಖ ಅಂತ ನೋಡಿದರೆ ಮುಂದೆ ನಾವು ಭಾರತೀಯರು ಅಂತ ಹೇಳುವಂತಹ ಹೆಮ್ಮೆ ನಮ್ಮಲ್ಲಿ ಇರ್ತದೋ ಇಲ್ಲೋ ಅಂತ ನಾನು ಹೇಳಲಿಕ್ಕೆ ಬರೋದಿಲ್ಲ. ಈ ರೀತಿಯಾಗಿ ನಮ್ಮ ಚಿಂತನೆ, ನಮ್ಮ ಭಾವನೆ, ನಮ್ಮ ಯಾವ ಅನುಸಂಧಾನ, ಯಾವ ರೀತಿಯಾಗಿ ಆ ಯಾವ ಸಂಸ್ಕೃತಿಯನ್ನು, ಯಾವ ರೀತಿಯಾಗಿ ಆ ನಮ್ಮ ಬಂದಂತಹ ಪರಂಪರೆಯನ್ನು ಉಳಿಸಲಿಕ್ಕೆ ಯಾವತ್ ಪರ್ಯಂತ ನಾವು ಪ್ರಯತ್ನ ಮಾಡೋದಿಲ್ಲ ತಾವತ್ ಪರ್ಯಂತ ನಮ್ಮ ಅಸ್ತಿತ್ವವನ್ನು ನಾವು ಕಂಡುಕೊಂಡಂಗೆ. ಆದ್ದರಿಂದ ದೊಡ್ಡದಾದಂತಹ ಒಂದು ಕರ್ತವ್ಯ, ದೊಡ್ಡದಾದಂತಹ ಒಂದು ಅನಿವಾರ್ಯತೆ ಯಾವ ಈ ರಿಫಾರ್ಮ್ ಆಗುವಂತಹ ಸಂದರ್ಭದಲ್ಲಿ ಏನು ಬಂದಿತ್ತು, ಆ ಸಂದರ್ಭದಲ್ಲಿ ವ್ಯಕ್ತಿ ಅದರ ಜವಾಬ್ದಾರಿಯನ್ನು ನೋಡಿ ಮಾಡಿದಂತಹ ನಾನು ಅತ್ಯಂತ ಹೆಮ್ಮೆಯಿಂದ ಹೇಳ್ತೀನಿ, ನನ್ನ ಯಾವ ಓದಿದಂತಹ ಈ ಶಾರದಾ ವಿದ್ಯಾಲಯ. ಆದ್ದರಿಂದ ಈ ವಿದ್ಯಾಲಯದ ಒಂದು ವಿದ್ಯಾಲಯದಿಂದ ಹೊರ ಬಂದಂತಹ ಮಗ ನಾನು ಅಂತ ಹೇಳುವುದರಲ್ಲಿ ಅತ್ಯಂತ ಗೌರವ ನಾನು ಅಂದ್ಕೊಳ್ತೀನಿ. ಅಂತಹ ವಿದ್ಯಾಲಯಕ್ಕೆ ಸಾಷ್ಟಾಂಗವಾದಂತಹ ನಮಸ್ಕಾರವನ್ನು ಹೇಳ್ತೀನಿ. ಅಂತಹ ವಿದ್ಯಾಲಯಕ್ಕೆ ನಮಸ್ಕಾರವನ್ನು ಹೇಳಿ ತನಿಷ್ನ ಡ್ಯಾನ್ಸ್ನ ಎದುರುಡೆ ಉಂತುತ್ತು ಓಡೊಂದು ಯಾಲ ಮೇಲೆ ಎದುರುಡೆ ಉಂತುತ್ತು ಕಾತೊಂದಿತ್ತು ಒಂಜಿ 45 minutes ದಾದನ ಉಂತಿಯ ದಾಯಪಣ ಎಂಕುಲ್ ಬಂದಾಗ ಸೀಟ್ಸ್ ಫುಲ್ ಆದಿತ್ತಂಡು ಬೊಕ್ಕ ಉಂತುದ್ ಬಚ್ಚನಂದು ಪಿರಾವ್ ಪೋಯ ಅಲ್ಪ ಸೀಟ್ಸ್ ತಿಕ್ಕಣೆ ಎಂಕುಲ್ ಇರುವೆಲ್ಲ ಅಲ್ಪ ಕುಲೊಂತು ಕೆಲವೊಂಜಿ ಆತು ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ತೂಯ ತನಿಷ್ನ ಡ್ಯಾನ್ಸ್ ಬತ್ತಿ ಕುಳ್ಳೆ ಬಲಿಪು ಇರುವೆಲ್ಲ ಒಂಜೊಂಜಿ ಕಡೆ ಬಲ್ತ ಒಂಚೂರು ಎದುರ್ಬೋದು ಆಯ್ನ ಡ್ಯಾನ್ಸ್ ತೂಯ ಮಸ್ತ್ ದಾಲ ತೂವರೆ ತಿಕ್ಕಜಿ ಒಂಚೂರು ತೂಯ ದಾಯಪಣ ಐ 5th place ಇತ್ತೆ ಅಂಚಾದ್ ಪರ್ಫಾರ್ಮೆನ್ಸ್ ಮಲ್ಪುನ ಮಸ್ತ್ ಮುಖ್ಯ ಆತೆ ಅಂಚೆನೆ ತನಿಷ್ ಶಾರದಾ ವಿದ್ಯಾಲಯ ಕಲ್ತ
ಮಲ್ತೊಂದುಲ್ಲೆ ಪನ್ಪುನ ಪ್ರೌಡ್ ಫೀಲಿಂಗ್ ಎಂಕಲೆಗ್ ಉಂಡು ದಾಯಪಂಡ ಇಲ್ಲರ್ದೆಚ್ಚ ಎಂಕಲ ಕಲ್ಚರ್ದ ಬಗ್ಗೆ ಶಾಲೆಡ್ ಕಲ್ಪಾವೆರ್ ಅಂಚಾದಿ ಶಾಲೆದ ಬಗ್ಗೆ ಎಂಕಲೆಗ್ ಮಸ್ತ್ ಖುಷಿ ಉಂಡು. ಸೊ ಇನ್ನಿತ ವಿಡಿಯೋ ಐತೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್. ಪಿರತಿಕ್ಕು ಆಯ್ನ ತು ಬೇಗ ಬಾಯ್.